ನೆಕ್ಸ್ಟ್ ನಮ್ಮ ಅವರ್ಗೀಯ ವ್ಯಂಜನಕ್ಕೆ ಪೋಯಿ. ಅವರ್ಗೀಯ ವ್ಯಂಜನ ಒರುಂಬ ಅಕ್ಷರ ನಮ್ಮ ಸುಲಭ ರೀತಿಯಲ್ಲಿ ಕಲ್ಪನೆ ಇತ್ತೆ. ಫಸ್ಟ್ ನಮ್ಮ ಅಕ್ಷರನ ಗುರ್ತ ಮಂತುನ್ಗ. ಯಾ ಐಕ್ ಬುಕ್ಕ ಪೆಗ್ಗಿಂಗ್ ಇಮೇಜ್ ವರ್ಡ್. ಯಾ, ಯಂತ್ರ. ರ, ರಂಗೋಲಿ, ರಂಗೋಲಿ. ಲ, ಲ, ಲಾಲ. ವ, ವಾದ್ಯ, ವಾದ್ಯ. ಶ, ಶಂಕ. ಶ, ಪಾಶ, ಪಾಶ. ಪಾಲೊಂಡು, ಶಾಲೊಂಡು, ಯಮನ ಪಾಶ. ಸ, ಸರ್ಪ. ಹ, ಹರಿವಾಣ, ಹರಿವಾಣ. ಳ, ಗಾಳ. ಸೊ ಯಂತ್ರ, ರಂಗೋಲಿ, ಲಾಳ, ವಾದ್ಯ, ಶ ಫಾರ್ ಶಂಕ, ಶ ಫಾರ್ ಪಾಶ, ಸ ಫಾರ್ ಸರ್ಪ, ಹ ಫಾರ್ ಹರಿವಾಣ, ಳ ಗಾಳ. ಓಕೆ, ನೆನ್ನ ಇಮೇಜ್ ಎಂಚ ಮ್ಯಾಪ್ ಮನ್ಪುಣ? ಒರೋಣೆ ಈ ತಕ್ಷಣ ಒರೋಣೆ ನಿಂಗೆ ಕಲ್ಪೊಡು. ಯ, ಯಂತ್ರ, ಯಂತ್ರ. ಯಂತ್ರ ಪಂಡ ವೀಲ್, ಆತ್ಮನಿರ್ಭರ ವೀಲ್ ಮಿತ್ ನಡುಟು. ಯ ಐಕೊಂಜಿ ಬೆಲ್ಟ್ ತಲಕ್ಕೆ ಪೋಪುಂಡು. ಯಂತ್ರಕ್ಕೊಂದು ಬೆಲ್ಟ್ ತಲಕ್ಕೆ ಪೋಪುಂಡು. ಯ, ಯ ಇಂಚನೆ ಬರೋಡು. ರ, ರಂಗೋಲಿ. ರ ಇಂಚ ಬರೆಯರು, ಇಂಚ ರಂಗೋಲಿ ಬಿಡ್ಪಾಯರು. ರ ಅವು ಎಂಡ್ ಮುಲ್ಪನೆ ಬರೋಡು, ಲಾಸ್ಟ್ ಸುರಿಲಿ ಬರೋಡು, ಲಾಸ್ಟ್ ಸುರಿಲಿ ರಂಗೋಲಿ. ರ. ಲ, ಲ, ಲಾ ಲ. ಕನ್ನಡದ ಲಾ ಲಾ ಉಂಡತ ಅಂಚನೆ ನಿನ್ನ ಲಾ ಲಾ ಅಂತ ಹೇಳಿ. ವಾ, ವಾದ್ಯ. ತುಲೆ ಮುಲ್ಪ ತಿರ್ತ್ ಮಿತ್ ಈ ಪೋರ್ಷನ್ ಚೂರು ಸ್ಟ್ರೈಟ್ ಉಂಟು. ತುಲೆ ವಾ, ವಾ, ವಾದ್ಯ, ವಾದ್ಯ. ಈ ಮೆಮೊರಿಗೆ ಈ ಇಮೇಜ್ ದಿಂಜಲೆ. ವಾ ಎಕಡೆ ನಮ್ಮಂಜಿ ಗಾಂದ್ ಕಲ್ತ ಅತ ಅವನೈತೆ ಉಲ್ಟಾ ಮಿತ್ತಿರ್ದು ಬರ್ಪುಂಡು. ಈ ಹೆಜ್ಜೆ ಮಿತ್ ಗರ್ಗಸ್ದ ಮಿತ್ತಿರ್ದು ಬರ್ಪುಂಡು ಮುಳ್ಳು. ಒಂದು ವಾ, ಒಂದು ತೀರ್ಥಗೆ ವಾ. ಶ, ಶಂಕ, ಶಂಕ. ಒಂದು ಶಂಕದ ಶೇಪ್. ಶಂಕ ಮುಲ್ಪ ಉರಿಪುನ, ಈ ಸುರುಳಿ ಆಕಾರದಲ್ಪ ಉರಿಪುನ ಒಂದು ಶ. ಪಾಶ, ಬೊಕ್ಕೊಂಜಿ ಪಾಶ. ಶ, ಪಾ ಪರಶಿವಲ ಉಂಡು, ಒಂದು ಬಲ್ಲುಲ ಉಂಡು. ಶ, ಪಾಶ ಪಂಡ ಬಲ್ಲು. ಪಾಶ, ಪರಶಿವ ಪಾಶ. ಓಕೆ, ಯಮನ ಬಲ್ಲುಲ ಉಂಡು ಪಾಶ. ಸ, ಸರ್ಪ ಜಿಡಿದೆತ್ತನ ತುಳಿ. ಸರ್ಪ ಜಿಡಿದೆತ್ತನ ಅಕ್ಷರ ತುಳಿ. ಸ, ಶ, ಸರ್ಪ. ಹ ಮುಲ್ಪ ತುಳಿ, ಹರಿವಣ. ಅಂಚಿಂಚಿ ಹರಿಯಣ ದೀಪನ ಐತೆ. ನಡುಟು ಹ ಉಂಡು. ಹ ಎಕಡೆ ಒಂಜಿ ಬಾ ಅಕ್ಷರ ಬತ್ತಿನ ತನಗ ನಡುಟು ಸ್ಟ್ರೈಟ್ ಬೈದ ನಾವು. ಭುಜದ ಭುಜ ಇಂಚ ಬೈದ ನಾವು. ನಡುಟು ಸ್ಟ್ರೈಟ್ ಬರ್ಪು, ಮುಲ್ಪ ಸುರುಳಿ ಹಾಕ ಕರು ಬರ್ಪು. ಳ, ಳ ಒಂದು ಗಾಳ, ಗಾಳದ ಮುಳ್ಳು ಉಂಡತ. ಈ ಎಡ್ಜ್ ಪಾಯಿಂಟ್ ತೀಯರ ನೀರು ಬರ್ಪು. ಒಂದು ಗಾಳದ ಮುಳ್ಳು ಮುಲ್ಪ ಸುರುಳಿ ಆಕಾರ ಬರ್ತದೆ. ಮಿತ್ ನಡುಟು ಒಂಜಿ ಮುಳ್ಳು ಬರ್ಪುಂಡು, ಗಾಳದ ಮುಳ್ಳು. ಅಂಚನೆ ಎಣ್ಣೆ ಮುಳ್ಳು. ಓಕೆ, ಇದು ಈ ಅಕ್ಷರ ನಿಮಗೆ ಗೊತ್ತ? ನೆನೆ ಪ್ರಾಕ್ಟೀಸ್ ಮಾಡ್ಬೋದು. ಯ, ಯಂತ್ರ. ರ, ರಂಗೋಲಿ. ಲ, ಲಾಲ. ವ, ವಾದ್ಯ. ಶ, ಶಂಕ. ಶ, ಪಾಶ. ಸ, ಸರ್ಪ. ಹ, ಹರಿವಾಣ. ಳ, ಗಾಳ. ಓಕೆ, ಇದು ಕಣ್ಣು ಮುಚ್ಚಿಡಿ. ಕಣ್ಣು ಮುಚ್ಚಿದೆ ಪನ್ಪ ಐನ ಅಕ್ಷರ ನೋಡು. ರ, ರಂಗೋಲಿ. ವ, ವಾದ್ಯ. ತೀರ್ಥದ ಬರ್ಪುಣವು. ಪಾಶ. ಶ, ಪಟ್ಟೆ ಶ, ಪಾಶ. ಸ, ಸರ್ಪಸ. ಶಂಕ, ಶಂಕಶ. ಹ, ಹರಿವಾಣ. ಳ, ಗಾಳ. ಯ, ಯಂತ್ರ. ಓಕೆ, ನಿತ್ಯನಿಗೆ ಗಾಳಿಡೆ ಇಂಚ ನೆನಪಂತದ್ದು ಬರೆಯಾರ ಕಲ್ತಾರ. ಓಕೆ, ಈ ತಕ್ಷಣಿಗೆ ಹೊರನೆ ಕಲ್ತಾರ ಅಪ್ಪನಿತ.